ಬೋಂಟೆ ಎಸಳು 34. ಸ್ವರ ಕುಶಲಾಕ್ಷಿ ವಿ ಕುಲಾಲ್ ಕಣ್ಣತಿರ್ಥ. ಬರವು ಸಂತು ಮುದ್ದಾಡಿ, ಮುಂಬೈ. ಬೆಡಿ ಈಡುದು ಕೆಬಿ ತಂಡೆದುಲೈದ ಅಂಡೆ ಪುಡವುಲೆ ಕಂತಿನ ಸಟ್ಟ ಸಬುದ ದೊಟ್ಟುಗು ಪಗೆತ ಪುಗೆ ತೊಟ್ಟುಗು ಸುರ್ಕರಟಿನ ಪರ್ತೆ ಕರ್ಬದ ಕೊಡಿ ಸತ್ತಡು ಪಂಜಿದ ಬಂಜಿದ ನಡುವುಕು ನಾಟುದು ಪುಸ್ಕ ಉಲೈ ನೂರುದು ನರ ತರ್ಕೆಲು ಪುಡದು ನೆತ್ತೆರುದ ಓಕುಲಿನ ನಾಲೊರ್ಮೆ ರಟ್ಟಾವೊಂದು ಅರ್ಕ ಮರ್ಕೆಲಾದು ಅರಬಾಯಿ ದೀವೊಂದು ಅರೆ ಜುವದ ಬಲಟು ಬಲ್ಲೆ ಬಲ್ಲೆ ಪುಂಡು ಪುದೆಲ್ನ ಮುಳ್ಳು ಮುರ ಕಲ್ಲುಲೆನು ದುಡಿತ ಕೊಡಿಟು ಪೊಡಿ ರಟ್ಟಾವೊಂದಿತ್ತಿನ ಪಂಜಿದ ಜೂವ ಉಡಲು ದುಲೈದ ಉಸುಲು ಕಡಿದು ಪೊರ್ತು ಕರಿದಿತ್ತುಂಡು. ಪೆಟ್ಟಾದು ಉಡಲು ಉಸುಲುದ ನಡುತ ಕಟ್ಟ ಕಡಿದು ಮಗರುದಿತ್ತಿನ ಪಂಜಿ ಅಂಚ ಎಂಚ ಪರಪರ ಅಂದ್ ಪರತೊಂದುಂಡು. ಸೋಜಿಗದೊರಟು ಸೊರಲಕ್ಕ ಒಂದು ಸತ್ತ ತೂವೊಂದು ನಮ ದೇರಿ ಬೋಂಟೆನ್ ಬಾಯಿದ ನಡುಕು ಸಿಕ್ಕ ಒಂದು ಬಂಜಿದುಲೈ ನುರ್ತುನರೆ ಕಾಡ ಗಡುತುಲೈಡ್ ಪಿಸುರು ದಿಂಜಿ ಪಿಲಿಯೇ ಪಜ್ಜದಿ ಒಂದು ಪೊಡು. ನಮ ಬೆಗರಸೀಂಟುದು ದೇರಿ ಬೋಂಟೆ ಕೈಕ್ ತಿಕ್ಕಂದೆ ಮಾಯ್ಕ ಒಂದಿಲಕ ತೂವಡು. ಬಲೆ ಬಲೆ ಪಾರ್ಲೆ ಪತ್ತಲೆ ಪಂಡದು ಪತ್ತು ನಲ್ಪ ಜನ ಮಂದೆಲೆನ ಕೋಪೆದ ಪಿರವುದ ಮರ್ಗಿಲ್ಡ್ ಬಾಯಿ ನಿಲೀಕೆ ಅರಬಾಯಿ ಅವತಾರ ದೀವೊಂದು ಅದರ್ದು ಅಲಂಕೋಂದು ಬಲಿತೋಂದಿತ್ತಿನ ಒರಿಯನ ಬೆರಿತ ಪಿರಾವುಡಿ ಪಾರಿಯರು ಸುರೂಕು ಬೆಡಿ ಕೃಷ್ಣಪಣ್ಣೆ, ಬೆಡಿ ಬಾಳನ್ನೆ, ತೋಟೆ ತ್ಯಾಂಪಣ್ಣೆ ಬೊಕ್ಕ ಗುತ್ತುದಿಲ್ಲದ ಗಂಗಪ್ಪಣ್ಣೆ. ಅಕ್ಲ ಪಿರವುಡೆ ಚಟಪಟ ಸರಲಕ್ಕ ಅಂದು ಪಟಪಟ ಪಜ್ಜದಿ ಒಂದು ಪಾರೊಂದು ಕಲಡು ಕಲಂಕ್ ಕೆಸರು ಮಣ್ಣದ ನಡುಟು ತಾರೊಂದು ಬೂರೊಂದು ಲಕ್ಕು ಲಕ್ಕದುಂಟೊಂದು ನೆಗತೊಂದು ಬೂರಿ ಬೋಂಟೆದಂಚಿ ಮಿಂಚಿದ ಬೊಲ್ಪದ ಲೆಕ್ಕ ಬಲಿತೊಂದಿತ್ತಿನ ಪತ್ತು ನಲ್ಪ ಜಕ್ಕಡ ಜವನೇರು ಜನ ಮಂದೆಲು ಅಡೇಗೆ ನಡು ನೆತ್ತಿಗೆ ಬಡುಟು ದರ್ತಿಲಕ ಕೊಡಿ ಮಾಡುದ ನಡು ತೆಡಿಲು ಬೂರಿಲಕ ಗಟ್ಟಿ ಉಡಲು ಪುಡದು ಪೊಡಿ ರಟ್ಟಿಲಕ ದೀ ಪಜ್ಜೆ ಪಿಜಿರಾಂದಿಲಕ ಕಣ್ಣು ಬುಲಾದ ತಟ್ಟ ಉಂತಿಯೇರು. ಪಟಪಟ ಅಂದು ನೆತ್ತಿದ ನಡುಕು ದೊರೆಯೊಂದಿತ್ತಿನ ಬೊಲ್ಲ ಬರ್ಸದ ಅವತಾರದ ಮಲಮಲ್ಲ ಪನಿಕುಲೆನ ಪೆಟ್ಟುಲೆನ ಕೆನ್ಪಂದೆ. ಪಾದೆ ಪಾಡಿ ಪುಂಡು ಪುದೆಲು ಬೊಲ್ಲ ಬರ್ಸದ ಅವತಾರಗು ಕಜವು ಕಲಡ್ ಕಲಂಕ್ ನೀರುದ ಒಯ್ಲು ದೊಟ್ಟು ದಿಂಜಿ ದುರ್ಕರದು ಪರಪುನ ತೋಡು ಅರ್ಕಟ್ ಅಡರ್ಡು ಅಲ್ಪಲ್ಪ ಪರಡುದಿತ್ತಿನ ಬಲ್ಲೆ ಮುಳ್ಳು ಮುರ ಕಲ್ಲುದ ಕಾಡ ನಡುಟು ಕಾಡು ಮಾಸದ ಬೋಂಟೆದೇರೊಂದು ಬೆಗರುದೊಟ್ಟು ಬಿರ್ದು ದಿಂಜಿ ಬಲ್ಪಾಟಿಗೆದ ಕೊರುಂಬಾಟ ದೊರಟು ಪೊರೆಲೊಂದಿತ್ತಿನ ಜನ ಮಂದೆಲೆಗೆ ಇರ್ಲು ಕರಿದು ಮಸ್ತ್ ಪೊರ್ತು ಕರಿದಿನ ಇಸಯ ತೆರಿದಿನೇ ಇಜ್ಜಿ. ಕಣ್ಣದ ಕೊಡಿಟ್ಟು ಕೋಲು ಪೊಗ್ಗುಂಡಲ ತೆರೆಂದಿನಾತ್ ಕರ್ಕಟ್ ಕರ್ಗತ್ತಲೆ ಬೋಂಟೆ ಬೂರುದಿತ್ತಿನ ಜಾಗೆದಂಚಿ ಮೆನ್ಪುರಿಲಕ ಮಿನ್ಕೊಂದಿತ್ತಿನ ಬ್ಯಾಟ್ರಿ ಲೈಟ್ನ ಪಸರ ಒಂದು ದಡು ದುಡು ಶಬ್ದಲಿನ ಲಕ್ಕ ಒಂದು ಪುಂಡು ಪುದೆಲು ಮರ ಬೇರು ಕಲ್ಲು ಮುಳ್ಳು ಬಲ್ಲೆದ ಬರಿಟ್ಟು ನೂರೊಂದು ಬೀಸ ಬೀಸಡು ಪಜ್ಜದಿ ಒಂದು ಕೋಪೆಗಟ್ಟು ಇತ್ತಿನ ಜನಮಂದಿಲೇನು ಪಿರಪಾಡೊಂದು ಸರಸರ ಅಂದು ಪಾರೊಂದು ಬರೊಂದಿತ್ತಿನ ಬೆಡಿ ಕೃಷ್ಣಪಣ್ಣಿ, ಬೆಡಿ ಬಾಲಣ್ಣಿ, ತೋಟೆ ತ್ಯಾಂಪಣ್ಣೆ ಬೊಕ್ಕ ಗುತ್ತುದಿಲ್ಲದ ಗಂಗಪ್ಪಣ್ಣಿ ಬೂರಿ ಬೋಂಟೆದ ಕೈತರೆ ಎತ್ತೆರೆ 10 14 ಪಜ್ಜೆ ಅಂತರ ಇಪ್ಪುನಗನಿ ಬೆರಿಕೋಲುದ ಕಟ್ಟ ತತ್ತದು ಉಡಲದ ನಡು ಪುಡ ಇಲಕ ಒರಾನೆ ಬತ್ತಿತ್ತಿನ ಸೋಜಿಗದ ದೊಟ್ಟಿಗೆ ಪೋಡಿಗೆಡು ಕೈಕಾರನ ಅಟ್ಟೆ ಕಟ್ಟೊಂದು ಊರಿ ಪಜ್ಜೆನು ಒಂಜಿಂಚಿಲ ಪಂದಾಯ ಒಂದೆ ಕಟ್ಟ ಕಲ್ಲುದಲ ಕಂಬದಲಕನೆ ಅಲ್ಪನೆ ರಪ್ಪ ಉಂತಿಯೇರು. ಬೆಡಿತ ಕೊಡಿರ್ದು ಪುಗೆ ತೊಟ್ಟುಗು ಪಟ್ಟ ರಟ್ಟಿನ ಈಡು ಕಾಡ ಕಾಟು ಪಂಜಿದ ಬೆರಿ ಬಂಜಿದ ನಡುಕು ತಟ್ಟ ನಾಟದು ಉಡಲುದ ಎರ್ತೆ ಏರ್ದು ಜಪ್ಪುನ ಉಂತುನ ಒಟ್ಟುಗು ಉಸುಲುದ ಕಟ್ಟ ಕಡಿದು ಪರ್ತೆ ದುಡಿತ ಕೊಡಿನು ಕೊಕ್ಕೆ ಕಟ್ಟ ಒಂದು ಪಿರಣ ಪಾರ್ದು ಕೊಟ್ಟ ಪತ್ತಿಲಕ ಮಗರ್ದು ಬೂರ್ದಿತ್ತಿನ ಕಾಡ ಕಾಟು ಪಂಜಿದ ಕಾರ ನಡುಕು ಬಾಯಿದುಲೈದ ಪರ್ತೆ ಕೂಲಿನ ಸರ್ತ ಕೂತೊಂದು ಕುಂಡು ಪುದೆಲ್ದಲೈ ಒಯ್ತೊಂದಿತ್ತಲು. ನಾಲ್ ಕಾರದ ಮಂಜಲು ರಂಗದ ಐನಡಿ ಎತ್ತರದ ಬುಲೆದಿತ್ತಿನ ಕಾಡು ಪಿರಣಿ ಕರ್ಕಟ್ ಕರ್ಗತ್ತಲೆ ದುಲೈಡ್ ಪಿರಣಿ ಸರಿಕಟ್ಟು ತೋಜಿದು ಬತ್ತಿಜಿಡ್ಡಲ ಆ ಮುರ್ಗದ ಕಣ್ಣು ಅಲ್ಪ ಪರಡದಿತ್ತಿನ ಗರ್ಗತ್ತಲೆದ ನಡುಟುಲ ಪೊತ್ತುನ ತೆಕ್ಕುನ ತೂತುಲೈದ ಬೊಣ್ಯದ ನಡುತ ಗೆಂಡದ ಲೆಕ್ಕ ಮಿನ್ಕೊಂದಿತ್ತಲು. ಬರ್ಪಿಯ ಸಲಡು ದೊಂಬು ಅರಿಯಂಡು ಕೇನೊಂದು ಪುಲಿಂಗ್.